ಹಾಯ್ ಫ್ರೆಂಡ್ಸ್, ಮಾತೇರೆಗ್ಲಾ ನಿಕಲ್ನ ಅನುಪಮ ಮಲ್ಪುನ ಆರ್ತಿ ಬಿತ್ತಿದ ಸೊಲ್ಮೆಲು ಎಂಚೊಲ್ಲರ್ ಮಾತೇರ್ಲಾ ಇನಿ ಯಾನೊಂಜಿ ಪೊಸತೊಂಜಿ ವ್ಲಾಗ್ ಬಾಯ್ದೆ ಮಸ್ತ್ ಟಿಪ್ಸ್ ಪತೊಂದು ಬಾಯ್ದೆ ಮಾತೇನ್ಲ ತೂಲೆ ಅಂಚೆನೆ ಎಂಕ್ ಸಪೋರ್ಟ್ ಮಲ್ಪಲೆ ಮಾತೇರೆಗ್ಲಾ ಒಂದೇನು ಶೇರ್ ಮಲ್ಪಲೆ ನಿಕ್ಲೆ ಖಂಡಿತವಾದ್ಲ ಒಂದು ಇಷ್ಟ ಆಪುಂಡು ಮಾತಾ ಟಿಪ್ಸ್ನ್ಲ ವರ ಟ್ರೈ ಮಲ್ತೂಲೆ ನಿಕ್ಲೆ ಖುಷಿ ಆಪುಂಡು ಅಂಚೆನೆ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕಲು ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ತದೆ ತೂಲೆ ಅಂಚನೆ ಇತ್ತೆ ನಮ್ಮ ಮಾತಾ ಟಿಪ್ಸ್ನ್ಲ ತೂಕಬಲೆ. ಇತ್ತೆ ನಮ್ಮ ಫಸ್ಟ್ the tip ತೂಕಬಲೆ. ಒಂದು ಇರ್ಕೆ ಮಾತೇರ್ನ ಇಲ್ಲಡ್ ಉಪ್ಪು ಇತ್ತೆ ಪೂರ ಒಂದು ತುಯರೆಜ್ಜಿ ಅಂಚಾದ ಒಂದೇನು ತುಪ್ಪ ಒಂದುಲ್ಲೆ ಒಂದೇನು ಓಲ್ ತಿಕ್ಕಂಡಲ್ಲ ಕನೆಲೆ ಇಲ್ಲಡೆ ಒಂಜಿ 50 ರೂಪಾಯಿ ಉಪ್ಪು ಮಸ್ತ್ ಉಪಯೋಗ ಉಂಡು ನೆಟ್ ನುಪ್ಪು ಪೂರ ಕಬಡ್ರೆ ಆಪುಂಡು. ಅಂಚೆನೆ ಯಾನಿನಿ ತುಪ್ಪವನ ಟಿಪ್ಸ್ಲ ಸ್ಪೆಷಲೇ ಪಂಡ ನೆಟ್ ನೀರು ದೋಸೆ ಪಾಂಡ ಅಂಟುಜಿ ಯಾನಿಕ್ಲೆಗ್ ತೂಪಾವೆ ತೂಲೆ ಯಾನಿತ್ತೆ ನೀರು ದೋಸೆ ಪಾಡೊಂದುಲ್ಲೆ ಒಂಜೆ ತಮಿತ್ ಒಂಜಿ ಪಾಡ್ಂಡಲ ದಾಲ ಆಪುಜಿ ಆರಾಮಡೆ ಅವೆನ್ ದೆಪ್ಪೊಲಿ ಪ್ಲೇಟಿಡ್ ಪೂರ ಪೂರ ಅಂಟುಂಟುಲೆ ಪ್ಲೇಟಿಡ್ ಪಾಂಡ ನೆಟ್ ಪಾಡ್ತೂಲೆ ದಾಲ ಅಂಟುಜಿ ಒಂದೇನು ಹೊರ ಟ್ರೈ ಮಲ್ತೂಲೆ. ಯಾನ್ ತೂಲೆ ನೀರು ದೋಸೆನೆ ಎಂಚ ದೆತ್ತೊಂದುಲ್ಲೆ ಒಂಚೂರ್ಲ ಅಂಟುದಿಜಿ ಒಂದೇನು ಟ್ರೈ ಮಲ್ಪಲೆ ನಿಕ್ಲೆಗ್ ಇಷ್ಟ ಆಪುಂಡು. ಇತ್ತೆ ನಮ್ಮ ರಡ್ನೆ ಟಿಪ್ಪುನ್ ತೂಕ. ಸ್ವಿಚ್ ಬೋರ್ಡ್ದ ಮಿತ್ತ್ ಮಸ್ತ್ ಧೂಳುಂಡು ತೂಲೆ ಎಂಚ ದೆಪ್ಪುನ್ ಪಂಡ ಇಲ್ಲಡ್ ಪೇಂಟ್ ಬ್ರಷ್ ಇತ್ತುಂಡ ಐಟ್ ಕ್ಲೀನ್ ಮಲ್ಪಲೆ ಎನ್ನಡ ಮಲ್ಲ ಬ್ರಷ್ ಉಂಡು ಎಲ್ಲೆ ಬ್ರಷ್ ಇತ್ತುಂಡ ಆರಾಮಡೆ ಕ್ಲೀನ್ ಮಲ್ಪೊಲಿ. ಅಂಚೆನೆ ಕಬಾಟದ ಸೈಡ್ ಪೂರ ಆರಾಮಡೆ ಕ್ಲೀನ್ ಮಲ್ಪೊಲಿ. ಉಂದೆನ್ಲ ಇಷ್ಟ ಆಂಡ ಕಮೆಂಟ್ ಪಾಡ್ಲೆ. ಮೂಜಿನೆತ ಟಿಪ್ಪನ್ ತೂಕ. ಸ್ವಿಚ್ ಬೋರ್ಡ್ದ ಮಿತ್ತ್ ಮಸ್ತ್ ಕುರೆ ಉಂಡು ತೂಲೆ ಅವಿನ ಎಂಚ ದೆಪ್ಪುನು ಪಂಡ ಮಾತೇರ್ನ ಇಲ್ಲಡ್ಲ ಕಾಲ್ಗೇಟ್ ಉಪ್ಪುಂಡು ಪೇಸ್ಟ್ ವಾ ಪೇಸ್ಟ್ಲ ಆಪುಂಡು ಕಾಲ್ಗೇಟ್ ಅಂದತ್ತು ಮೂಲು ಯಾನು ಯೂಸ್ ಮಲ್ಪುನು ಅವೇ ತೂಲೆ ಕೈಟ್ ಒಂಚೂರು ಪೇಸ್ಟ್ ದೆತ್ತೊನ್ಲೆ ಸ್ವಿಚ್ ಬೋರ್ಡ್ದ ಮಿತ್ತ್ ರಬ್ ಮಲ್ತನಾಂಡ್ ಕೈಟೆ ಬ್ರಷ್ಡ್ಲ ಮಲ್ಪೊಲಿ ಬೊಡ್ಚಿ ಕೈಟೆ ಮಲ್ಪಲೆ ಏತ್ ಕ್ಲೀನ್ ಆಪುಂಡು ತೂಲೆ. ಯಾನ್ ಒಂಜಿ ಸೈಡ್ ಮಾತ್ರ ಇತ್ತೆ ಪಾಡ್ದೆ ಪೇಸ್ಟ್ನ ಕುರೆಲ ತೂಲೆ ಏತ್ ಬರ್ಪುಂಡು ಉಂದು ಎಂಕಲ್ನ ಕೂಲಿನೇ ಕ್ಲೀನ್ ಮಲ್ಪುಂಡ್ಗೆ ಬೊಕ್ಕ ಸ್ವಿಚ್ ಬೋರ್ಡ್ ಮಲ್ಲ ಅತೆ ತೂಲೆ ನಿಕುಲೆಗೆ ಗೊತ್ತಾಪುಂಡು ಏತ್ ಕ್ಲೀನ್ ಆಪುಂಡು ಪಂಡದು. ಐಡ್ ಬೊಕ್ಕ ಕಾಟನ್ ಎಜ್ಜಿಂಡ ಒಂಜಿ ಕುಂಟುಡು ಪರ ಕುಂಟುಡು ಒಚ್ಲೆ ಇಂಚ ತೂಲೆ ಏತ್ ಬೊಲ್ದಾಂಡ್ ಒಂದೇನು ಹೊರ ಮಲ್ತೂಲೆ ನಿಕ್ಲೆಗೆ ಇಷ್ಟ ಆಪುಂಡು. ಇಷ್ಟ ಆಂಡ ಮಾತೇರೆಗ್ಲ ಒಂದೇನು ಶೇರ್ ಮಲ್ಪಲೆ ಅಂಚೆನೆ ಎಂಕ್ ಕಮೆಂಟ್ಲ ಪಾಡ್ಲೆ. ತೂಲೆ ಇತ್ತೆ ಯಾನ್ ಒಂಜಿ ಸೈಡ್ ಮಾತ್ರ ಕ್ಲೀನ್ ಮಲ್ತದೆ ಯಾನ್ ಮಾತ ಸೈಡ್ಲ ಕ್ಲೀನ್ ಮಲ್ಪರ್ ಬೊಕ್ಕ ತೂವೊಲಿ ನಿಕುಲು. ತೂಲೆ ಇತ್ತೆ ಪೂರ ಕ್ಲೀನ್ ಆಂಡ್ ಎಂಚ ತೋಜುಂಡು ಅತೆ ಬೊಲ್ದು ಬೊಲ್ದು ದಾಲ ಸ್ಟ್ರೆಸ್ ಎಜ್ಜಿ ಆರಾಮಡೆ ಮಲ್ಪೊಲಿ. ಒಂದೇನು ಒಂದೇನೋರ ಟ್ರೈ ಮಲ್ಪಲೆ. ಮಾತ ಟಿಪ್ಸ್ನ್ಲ ಕಡೆ ಮುಟ ತೂಲೆ ಅಂಚೆನೆ ಕಮೆಂಟ್ ಬಾಕ್ಸ್ಡ್ ಕಮೆಂಟ್ಲ ಪಾಡ್ಲೆ. ಇತ್ತೆ ನಮ್ಮ ನಾಲ್ನೇ ಟಿಪ್ಪನ್ ತೂಕಬಲೆ. ಯಾನ್ ಮೂಲು ಚಾರ್ಜ್ಗ್ ಪಾಡ್ದೆ ಮೊಬೈಲ್ನ ಅಂಚೆನೆ ಎಂಚಿಂದ ಸಾಕೆಟ್ ಇತ್ತಂಡ ಐಟ್ಲ ನಿಕುಲು ಚಾರ್ಜ್ಗ್ ದಿಯರ್ನೆ ಒಂದು ದೀತೀನಿ ಇತ್ತಂಡ ಐಟೇ ದೀವೊಲಿ. ಇಂಚಿಂದ ಇಜ್ಜನ್ನಕ್ಲೆಗು ಒಂಜಿ ಟಿಪ್ಸ್ ಮಾತಿರ್ನ ಎಲ್ಲಡ್ಲ ಕೊರೋನಾಗು ಕಂತಿನ ಮಾಸ್ಕ್ ಉಪ್ಪು ಅವೇನು ಸ್ವಿಚ್ ಬೋರ್ಡ್ಗು ಪಾಡ್ಲೆ ಇಂಚ ಪಾಡ್ದ ಐತ ಉಲಾಯಿ ನಿಕಲ್ನ ಮೊಬೈಲ್ನ ಚಾರ್ಜ್ಗ್ ದೀವೊಲಿ ದಾಲ ಟೆನ್ಷನ್ ಇಜ್ಜಿ ಬೂರುಂಡು ಪಂಡದು ಆರಾಮಡೆ ಒಂದೇನು ಮಲ್ತ್ ತೂಲೆ ನಿಕ್ಲೆ ಖುಷಿ ಆಪುಂಡು. ಮಾಸ್ಕ್ಲ ಇಂಚ ಯೂಸ್ ಆಪುಂಡು ತೂಲೆ ಏತ್ ಆರಾಮಡೆ ಚಾರ್ಜ್ಲ ಆಪುಂಡು. ಒಂದೇನ್ಲ ಟ್ರೈ ಮಲ್ತೂಲೆ ನಿಕ್ಲೆಗ್ ವಾ ಟಿಪ್ಸ್ ಇಷ್ಟ ಆಂಡ್ ಕಮೆಂಟ್ ಬಾಕ್ಸ್ಡ್ ಪಾಡ್ಲೆ. ಉಂದುಲ ಆನ್ಲೈನ್ ತಿಕ್ಕೊಂಡು ಅವೆಲ್ಲ ನಿಕಲ್ ಪರ್ಚೇಸ್ ಮಲ್ಪೊಲಿ. ಅಂಚೆನೆ ಈ ವ್ಲಾಗ್ ಉಂತುದ್ ಪೊಕ್ಕಡೆ ಕುಲಚಿ ಕಮೆಂಟ್ ಬಾಕ್ಸ್ಡ್ ಕಮೆಂಟ್ ಪಾಡ್ಲೆ. ಇತ್ತೆ ನಮ್ಮ ಐನತ ಟಿಪ್ ಒಂದು ಮಸ್ತ್ ಯೂಸ್ ಆಪುಂಡು ಪಂಡ ಎನ್ನ ಬಾಜನ ತೂವೊಲಿ ನಿಕುಲು ಎಂಚ ಆತಂಡ್ ಕರೆಂಟ್ ಪೋತುಂಡು ಅವು ಅಂಚೆನೆ ಕೆಲವೊಂದು ಸರಿ ಇಂಚ ಆಪುಂಡು ದಾಲ ಮಲ್ಪೆರೆ ಆಪುಜಿ ಐಕೊಂಜಿ ಟಿಪ್ಸ್ ಉಂದೇನು ನಿಕುಲು ಮಲ್ತೂಲೆ ನಿಕ್ಲೆ ಖಂಡಿತವಾದ್ಲ ಇಷ್ಟ ಆಪುಂಡು. ಉಂದೇನು ಗ್ಯಾಸ್ದ ಮಿತ್ತ್ ದೀತೆ ಯಾನ್ ಐಕ್ ನಿಕುಲು ದೋಸೆಗ್ ಸೋಡಾ ಪಾಡುವರ್ ತೂಲೆ ಅಡಿಗೆ ಸೋಡಾ ಪನ್ಪೇರ್ ಅವೇನು ಒಂಜಿ 2 ಸ್ಪೂನ್ ದಾತ್ ಪಾಡ್ಲೆ. ಗ್ಯಾಸ್ ಆನ್ ಮಲ್ಪೊಚಿ ಇತ್ತೆ ಬೊಕ್ಕ ನೆಕ್ ಒಂಜಿ 2 ಗ್ಲಾಸ್ ದಾತ್ ನೀರು ಪಂಡ ಅವು ಮುರ್ಕೋಡು ಕರೆಂಟ್ ದಿನ ಪೂರ. ಬೊಕ್ಕ ಇತ್ತೆ ಗ್ಯಾಸ್ನ ನಿಕುಲು ಆನ್ ಮಲ್ಪಲೆ ಒಂಜಿ ಕೊದಿ ಬರೋಡು ನೀರು ಆತು ಮುಟ ಕೊದಿ ಬರ್ಪಾಲೆ ತೂವೊಲಿ ನಿಕುಲು ಏತ್ ಕೊದಿ ಬರೋದುಂಡು ಇಂಚ ಕೊದಿ ಬರೋಡು ದಾಲ ಕಷ್ಟ ಇಜ್ಜಿ ಆರಾಮಡೆ ಕರೆಂಟ್ ದಿನ ಪೂರ ಪೋಪುಂಡು. ಬೊಕ ಒಂಜಿ ಸೌಂಟ್ ದೆತೊಂದು ಅವೆನ್ ಖಾಲಿ ತಿರ್ಗಾಲೆ ತೂಲೆ ಪೂರ ಮಿತ್ತ್ ಬರೊಂದುಂಡು. ಕಜಿಪು ಪೂರ ದೀದ್ ಎಂಕುಲು ಪಿದಾಯಿ ಪೋನಗ ಕೆಲವೊಂದು ಸರಿ ನೆನಪಾಪುಜಿ ಇಂಚ ಆಪುಂಡು. ಐಕ್ ಉಂದು ಎಡ್ಡೆ ಟಿಪ್ಸ್. ತೂಲೆ ಖಾಲಿ ಸೌಂಟುನು ತಿರ್ಗಾಂಡಾಂಡ್ ಐತೆಯ ಅಡಿತಿತ್ತಿನ ಕರೆಂಟ್ ಇಂದಿನ ಪೂರ ಮಿತ್ತ್ ಬರ್ಪುಂಡು. ಇತ್ತೆ ಕೊದಿ ಬರ್ಪಾದ ಆಂಡ್ ಎನ್ನ ತೂಲೆ ಬಾಜನಲ ನಿಕ್ಲೆಗ್ ತೂಪಾವ್ಯಾನ ಇಂಚ ಆತುಂಡು ಬಾಜನನ್ ತೂವೊಲಿ ನಿಕುಲು. ತೂಲೆ ಪೂರ ಮಿತ್ತ್ ಬೈದುಂಡು. ಉಂದೆನಿತ್ತೆ ಚೌಲಿ ಆಯಿ ಬೊಕ್ಕ ಗುಪ್ಲೆ ತೂಲೆ ಯಾನಿತ್ತೆ ಗುಪ್ಪೆ ನೀರುನ್ ಪೂರ ಗುತ್ತುದು ತೂಪಾವೆ. ತೂಲೆ ಇತ್ತೆ ಇಂಚ ಆತುಂಡು. ಉಂದೆನ್ ನಿಕುಲು ಡಿಶ್ ವಾಷರ್ ಇಜಿಂಡ ದಾದ ದೆಕ್ಕುವರ್ ತೂಲೆ ಐಟ್ ಒರ ದೆಕ್ಕು ತೂಲೆ ಕ್ಲೀನ್ ಆಪುಂಡು. ಇತ್ತೆ ಯಾನ್ ದೆಕ್ಕುದಕ್ಕನೆ ತೂಪಾದೆ. ಉಂದೆನ್ ಟ್ರೈ ಮಲ್ಪುಲೆ ನಿಕ್ಲೆಗ್ ಮಸ್ತ್ ಎಡ್ಡೆ ಆಪುಂಡು. ಬಂಗಾಲ ಇಜ್ಜಿ ತಿಕ್ಕೋಡು ಪಂಡದ್ಲ ಇಜ್ಜಿ ದಾಲ ಇಜ್ಜಿ. ಮಾತ ಟಿಪ್ಸ್ ತೂಯರ್ ತೂಲೆ ನಿಕ್ಲೆಗ್ ವಾ ಟಿಪ್ಸ್ ಇಷ್ಟ ಆಂಡ್ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ. ಕೂಡ ಯಾನ್ ಪೊಸತೊಂಜಿ ವ್ಲಾಗ್ ತಿಕ್ವೆ ಪುರ್ಸೊತ್ ಮಲ್ತು ತೂಯಿನೇಕ್ ಮಸ್ತ್ thanks. ಸೊಲ್ಮೆಲು. ಸಬ್ಸ್ಕ್ರೈಬ್ ಮಲ್ತದೆ ಎನ್ನ ಚಾನಲ್ನ ತೂಲೆ.